ಇತಿಹಾಸ ಪ್ರಸಿದ್ಧ ಮೂಡುಬಿದ್ರೆ ಕೋಟಿಚೆನ್ನೆಯ ಜೋಡುಕೆರೆ ಕಂಬಳ ಬಹಳ ದೂರಿಯಿಂದ ಇಂದು ಬೆಳಗ್ಗೆಯಿಂದಲೇ ಆರಂಭವಾಗಿದ್ದು, ಕಂಬಳ ಅಭಿಮಾನಿಗಳು ಕಂಬಳವನ್ನ ವೀಕ್ಷಿಸ್ತಾ ಇದ್ದಾರೆ. ಕೋಟಿಚೆನ್ನೆಯ ಜೋಡುಕೆರೆ ಕಂಬಳವು ಹಲವಾರು ವಿಶೇಷತೆಗಳನ್ನು ಹೊಂದಿದೆ. ಸಮಿತಿಯು ಕಂಬಳ ಉದ್ಘಾಟನಾ ಸಮಾರಂಭಕ್ಕೆ ಸರ್ವಧರ್ಮದವರನ್ನ ಆಹ್ವಾನಿಸಿದ್ದು, ಆಗಮಿಸಿದ ಗಣ್ಯರೆಲ್ಲರಿಗೂ ಸಾಂಪ್ರದಾಯಿಕ ಪೇಟ ತೊಡಿಸಿ ಕಂಬಳದ ವರ್ಚಸ್ಸನ್ನ ಇನ್ನಷ್ಟು ಹೆಚ್ಚಿಸಿದ್ದು ವಿಶೇಷವಾಗಿತ್ತು. ಹಾಗೆಯೇ ಕೋವಿಡ್ ಮುಂಜಾಗ್ರತಾ ಕ್ರಮವಾಗಿ ಎಲ್ಲರೂ ಮಾಸ್ಕ್ ಧರಿಸುವಂತೆ ಮುಂಚೆಯೇ ಮನವಿ ಮಾಡಿಕೊಂಡಿದ್ರು. ಪದೇ ಪದೇ ಕಂಬಳಾಭಿಮಾನಿಗಳಿಗೆ ಮಾಸ್ಕ್ ಧರಿಸುವಂತೆ ಸಮಿತಿ ನೆನಪಿಸ್ತಾ ಇದ್ದು, ಸರ್ಕಾರದ ಸೂಚನೆಗಳನ್ನು ಯಥಾವತ್ತಾಗಿ ಪಾಲಿಸ್ತಾ ಇರೋದು ಕಂಡುಬರ್ತಾ ಇದೆ. ಇನ್ನು ಕಂಬಳ ಸಮಯ ವ್ಯರ್ಥ ಮಾಡದೆ ಸಲೀಸಾಗಿ ಬಹುವೇಗದಿಂದ ನಡೀತಾ ಇದೆ. ಮಂಜಟ್ಟಿಡು ಕರೆಕ್ ಬರ್ತಾರೆ number 20 Udupi Hirebettu B number 20 Udupi Hirebettu B Udupi Hirebettu B ಎರ್ಲು ತಯಾರಾವೊಂದುಲ್ಲ, ಎರ್ಲು ಬರೋಂದುಲ್ಲ. ಉಡುಪಿ ಹಿರಬೆಟ್ಟು ಬಿ 11:57 ಬರ್ತಾರೆ ನಂಬರ್ 58 ಓ ನಂಬರ್ 58 58 ನಂಬರ್ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಳ್ಳಾಲ್ರನ. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಳ್ಳಾಲ್ರೆನ ನಾಯರ್ದೆಲ್ಲ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಪತ್ತೊಂಜಿ ಜೊತೆ ಇರಲಿ ಇತ್ನೇಟ ಕರೆಕ್ಟ್ ಜೈದ 14 ಬರ್ತಾರೆ ನಂಬರ್ 33 33 ನಂಬರ್ ಒಡಿಪುನ ಬೆಳುವಾಯಿ ಕಂಡಿಗ ಬರ್ತಾರೆ ನಂಬರ್ ಬಾಳಕೆ ಮನೆ 18 ಪ್ರೇಮಲತಾ ರತ್ನಾಕರ್ ಶೆಟ್ಟಿ 18 ಓ ನಂಬರ್ 18 ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ. 11:66 ಚೆನ್ನೈ ಕರೆಕ್ಟ್ ಏರ್ ಏತ್ ನಂಬರ್ದ 18 18 18 ನಂಬರ್ದ ಇತ್ತೆ ಬತ್ತಿನ ನಂಬರ್ 94 ಚೆನ್ನೈ ಕರೆಕ್ಟ್ ಇಡೀ ಕಂಬಳಡೆ ಅಣ್ಣ ಕೋಟಿ ಕರೆ ಬಾರಿ ತಡ ಚಾನ್ಸ್ ತಡ ಮಾಡ್ತಾರೆ ಇಜ್ಜಿ. 81 ಕೋಟಿ ಕರೆಕ್ಟ್ ಬರೋದು ಪುನಃ 81 ಕೋಟಿ ಕರಡಿ 81 ಚೆನ್ನೈ ಕರಡಿ 94 ಅಣ್ಣ ಬರಡಿ ಎರಡು ಬೇಡಿ ಚೆನ್ನೈ ಕರಡಿ ಪತ್ರ 12:75 12:85 ಕೋಟಿ ಕರಡಿ ಪತ್ರ ನಂಬರ್ 42 42 ಬಾಳೆಪುನಿ ಹೊಸ ಇಟ್ಲು ಆದಿಲ್ ಸಾಹೇಬರು 31 ಬಕ್ಕ 112 ಹೊರಗಿಟ್ಟು ಪರ ಬೋಡು ಕೋಟಿ ಕರಡಿ ಪತ್ರ.